ನಮಸ್ಕಾರ. ವೆಲ್ಕಮ್ ಟು ಮಿಸ್ಟರ್ ಆ್ಯಂಡ್ ಮಿಸ್ಸಸ್ ಟೇಸ್ಟಿ ಟ್ರೀಟ್ಸ್ಗೆ ಯಾನಿ ನಿನಿಕಲ್ನೊಟ್ಟಿಗೆ ಕಡಲೆ ಸುಕ್ಕದ ರೆಸಿಪಿ ಶೇರ್ ಮಲ್ತೊಂದುಲ್ಲೆ. ಮುಲ್ಪ ಯಾನು ಒಂಜಿ ಕಪ್ಪುದಾತು ಕಡಲೆಗೆ ತಂದೆ ಈ ಕಡಲೆ ಯಾನು ರಾತ್ರಿಡ್ ನೆನೆತು ದೀತೆ ಕಾಂಡೆ ಯಾನಿತ್ತೆ ಒಂದು ರೆಸಿಪಿ ಮಲ್ತೊಂದುಲ್ಲೆ. ಈ ಕಡಲೆನ ಯಾನಿತ್ತೆ ಮುಲ್ಪ ಫಸ್ಟಿಗೆ ಬೇಯ್ಪಾದಿಗೆ ತಂದ್ಮೆ ಕಡಲೆ ಬೇಯರಿಗೆ ಏತು ನೀರು ಬೋಡು ಆತಿ ನೀರು ಯಾನು ಮುಲ್ಪ ಪಾಡೊಂದುಲ್ಲೆ. ಚೂರು ಉಪ್ಪು ಪಾಡಿಯೆ ಬೊಕ ಒಂಜಿ ಚಮಚದಾತು ತಾರೆದೆಣ್ಣೆ ಪಾಡಿಯೆ ಪಾಡ್ನಿರ್ಬೊಕ ಯಾನ್ ಮುಲ್ಪ ಉಂದೇನು ಐನೆರ್ದು ಆಜಿ ವಿಸಿಲ್ದಾತ್ ಗೆಟನುಂಡು ಕಡಲೆ ಬೇಯರೆಗ್ ಕಡಲೆ ಬೇಯೊಂದು ಪೊಡಿ ಯಾನ್ ಮುಲ್ಪ ಒಂಜಿ ಪೇಸ್ಟ್ ರೆಡಿ ಮಲ್ತೊಂದುಲ್ಲೆ. ಮುಲ್ಪ ಯಾನು ಒಂಜಿ ಕಾಲ್ ಚಮಚದಾತ್ ಮಂಜಲ್ ಪಾಡಿಯೆ ಬೊಕ ಒಂಜಿ ಚಮಚದಾತ್ ಚಿಲ್ಲಿ ಪೌಡರ್ ಪಾಡಿಯೆ ಬೊಕ 2 ಚಮಚದಾತ್ ಕೊತ್ತಂಬರಿ ಪೌಡರ್ ಪಾಡಿಯೆ ಬೊಕ ಒಂಜಿ ಚೂರು ಗರಂ ಮಸಾಲ ಪಾಡಿಯೆ ಬೊಕ ಯಾನ್ ಮುಲ್ಪ ಚೂರು ನೀರು ಪಾಡಿ ಒಂದೇನು ಲಾಯ್ಕ್ ಪೇಸ್ಟ್ ಮಲ್ತೆಗೆತ ನೋಡು ಇದು ಮಸ್ತ್ ಗಟ್ಟಿ ಇಲ್ಲ ಉಪ್ಪರೆ ಬಲ್ಲಿ ಮಸ್ತ್ ನೀರ್ಲ ಆವರೆ ಬಲ್ಲಿ ಖಾರ ನಿಕ್ಕುಲ್ ತೂಲೆ ಏತ್ ಬೋರ್ಡು ಉಂದು ಚಿಲ್ಲಿ ಪೌಡ್ರ್ ತೂಂದಿಪ್ಪರೆ ಈತ್ ಗಟ್ಟಿ ಬೋರ್ಡು ಪೇಸ್ಟ್ ಮುಲ್ಪ ಕಡ್ಲೆಲ ಎಡ್ಡೆ ಬೇಯ್ತಂಡು ಇತ್ತೆ ಮುಲ್ಪ ಬೇಯ್ದಿನ ಕಡ್ಲೆರ್ದು ಒಂಜಿ 3 ಚಮಚದಾತ್ ಕಡ್ಲೆನ ಯಾನ್ ಮುಲ್ಪ ತೆತ್ತೆ ಸಪ್ರೇಟ್ ಮಲ್ತೆ. ಈ ಕಡ್ಲೆನ ಯಾನ್ ಒಂಜಿ ಚೂರು ಗ್ರೈಂಡ್ ಮಲ್ತದು ಸೈಡ್ ದೀಪೆ ಒಂದು ನಮಕ್ ಲಾಸ್ಟ್ಗೆ ಪಾಡರೆ ಬೋಡು. ಇತ್ತೆ ಯಾನ್ ಮುಲ್ಪ ಒಂಜಿ ಬಾಜನಗ್ ಒಂಜಿ ಚಮಚದಾತ್ ಎಣ್ಣೆ ಪಾಡಿಯೆ ಎಣ್ಣೆ ಚೂರು ಬೆಚ್ಚ ಐನೆರ್ದು ಬೊಕ್ಕ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಜೀರಿಗೆ ಪಾಡೊಂದುಲ್ಲೆ. ಜೀರಿಗೆ ಬೆಚ್ಚ ಐನೆರ್ದು ಬೊಕ್ಕ ಯಾನ್ ಮುಲ್ಪ ಅವು ರೆಡಿ ಮಲ್ದಿತ್ತಿನ ಪೇಸ್ಟ್ ಪಾಡೊಂದುಲ್ಲೆ. ಒಂದು ಪೇಸ್ಟ್ ಲಾಯ್ಕ್ ಎಣ್ಣೆಡು ಫ್ರೈ ಆವೊಡು ಒಂದಿತ್ತೆ ಈತ್ ನೀರುಂಡು ಒಂದು ಲಾಯ್ಕ್ ಎಣ್ಣೆಡು ಫ್ರೈ ಆದು ಚೂರು ಗಟ್ಟಿ ಆವೊಡು ಅದ ಮುಟ್ಟ ನಮ ಒಂದೇನು ಲಾಯ್ಕ್ ಮತ್ತು ಫ್ರೈ ಮಲ್ಪೊಡು ತೂವೊಂದಿಪ್ಪರ್ ನಿಕ್ಕುಲು ಇತ್ತೆ ಅವು ಪೇಸ್ಟ್ ಮಲ್ದಿನ ಏತ್ ಗಟ್ಟಿ ಆತನ ಪಂಡುದು ಅದ ಮುಟ್ಟ ನಮ ಲಾಯ್ಕ್ ಮಲ್ತದು ಫ್ರೈ ಮಲ್ಪೊಡು. ಯಾನ್ ಮುಲ್ಪ ಬೇಯ್ಪದೀತಿನ ಕಡ್ಲೆ ಪಾಡೊಂದುಲ್ಲೆ. ಕಡ್ಲೆದ ನೀರ್ಲ ಯಾನ್ ಒಟ್ಟಿಗೆ ಪಾಡಿಯೆ ಏರ್ ಮತ್ತೆ ನನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಲ್ಪಂದಿತ್ತು ಒಂದುಲ್ಲ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಒಂದು ಇತ್ತೆ ಲಾಯ್ಕ್ ಒಂದುಲ ಕೊತ್ತಿಯೋಡು ಒಂದಿತ್ತೆ ನೀರಿತ್ತಿನ ಫುಲ್ ಗಟ್ಟಿ ಗಟ್ಟಿ ಆವೋಡು ಅದ ಮುಟ್ಟ ನಮ್ಮ ಲಾಯ್ಕ್ ಮಂತದು ಕೊದ್ದಿ ಆವೋಡು. ಇತ್ತೆ ಯಾನ್ ಮುಲ್ಪ ಒಂಜಿ ಚಮಚದಾತ್ ಚೆನ್ನ ಮಸಾಲ ಪೌಡರ್ ಪಾಡಿಯೆ ಬೊಕೊಂಜಿ ಕಾಲ್ ಚಮಚದಾತ್ ಪೆಪ್ಪರ್ ಪಾಡಿಯೆ ಬೊಕೊಂಜಿ ಅರ್ಧ ಚಮಚದಾತ್ ಅಮ್ಚೂರ್ ಪೌಡರ್ ಪಾಡಿಯೆ ಬೊಕ ಲಾಸ್ಟಿಗೆ ಯಾನ್ ಮುಲ್ಪ ಒಂಚೂರು ಕಸೂರಿ ಮೇಥಿ ಪಾಡಿಯೆ. ಕಸೂರಿ ಮೇಥಿ ಪಾಡು ನಿರ್ದಾತ್ರ ಟೇಸ್ಟ್ ಮಸ್ತ್ ಎಡ್ಡೆ ಬರ್ಪುಂಡು. ಬೊಕ್ಕ ಮುಲ್ಪ ರುಚಿಗೆ ತಕ್ಕ ಉಪ್ಪು ಪಾಡೆ ಉಪ್ಪು ಪಾಡ್ನಾಗ ನಿಕ್ಕುಲ್ ತೂಲೆ ಫಸ್ಟಿಗೆ ನಮ್ಮ ಕಡಲೆ ಬೇಯ್ಪನಾಗಲ್ಲ ಉಪ್ಪು ಪಾಡ್ದ ತೂದು ಪಾಡ್ಲೆ ಉಪ್ಪು ಏತಂದು ಅಡ್ಜಸ್ಟ್ ಮಲ್ತದು. ಒಂದು ರೆಸಿಪಿ ನಿಕ್ಕುಲು ಚಪಾತಿ ದೊಟ್ಟಿಗೆ ಪೂರಿ ದೊಟ್ಟಿಗೆ ಮತ್ತು ಮಸ್ತ್ ಎಡ್ಡೆ ಹಾಪುಂಡು. ಬೊಕ್ಕ ಮುಲ್ಪ ಲಾಸ್ಟಿಗೆ ಒಂಜಿ ಚೂರು ಕಡ್ಲೆನೆ ಕಡುಯನ್ ಗ್ರೈಂಡ್ ಮಲ್ದಿತ್ತೆ ಆ ಕಡ್ಲೆನ ಪಾಡೊಂದುಲ್ಲೆ. ಅವು ಐಕ್ಯಾನ್ ನೀರು ಪಾಡ್ದಿಜ್ಜಿ ಅಂಚನೆ ಯಾನ್ ಮಿಕ್ಸಿಡ್ ಚೂರು ಒಂಜಿ 2 ಸುತ್ತು ತಿರ್ಗಂಡಯ್ಯ ಉಂಡು ಗ್ರೇವಿ ಒಂತೆ ಗಟ್ಟಿ ಬರ್ಪುಂಡು ಐಕೋಸ್ಕರ. ಲಾಸ್ಟಿಗೆ ಯಾನ್ ಮುಲ್ಪ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡಿಯೆ ಗ್ರೇವಿ ರೆಡಿ ಆಂಡ್ ನಿಕ್ಕುಲ್ಲ ನಿಕಲ್ನ ಇಲ್ಲದ ಕಲೆಗ್ ಮಲ್ತು ಕೊರ್ಲೆ ಇಷ್ಟ ಆಪುಂಡು. ರೆಸಿಪಿ ಎಂಚಾತನ್ ಪಂದೆ ಇಂಕ್ ಕಮೆಂಟ್ಸ್ ಮನ್ಪುಲೆ. ಬೊಕ್ಕ ಮುಲ್ಪ ಗಾರ್ನಿಷ್ಗೆ ಲಾಸ್ಟಿಗೆ ಚೂರು ಗ್ರೀನ್ ಚಿಲ್ಲಿ ದಿಯೆ ಬೊಕ್ಕ ಮುಲ್ಪ ಒಂಚೂರು ಶುಂಠಿನ ಎಲ್ಲಿ ಕಟ್ ಮಲ್ತದು ಪಾಡೊಂದುಲ್ಲೆ. ಬೊಕ್ಕ ಲಾಸ್ಟಿಗೆ ಒಂಜಿ ಚೂರು ಗೀ ಪಾಡಿಯೆ
ಕಡಲೆ ಸುಕ್ಕ ರೆಡಿ ಆತಂಡು. ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ. ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವೆ. ಬಾಯ್.